ಫ್ರೆಂಡ್ಸ್, ಎಂಚೆಲ್ಲರ್ ನಿಕುಲು? ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ಮಾಲ್ಪುರಿ ಮಲ್ಪೊಡು ಪಂಡುದುಲ್ಲೆ. ಇತ್ತೆ ತೂಲೆ, ಅಲ್ಪ ಐಕ್ ಬೋಡಾಪುನ ಸಾಮಾನು ಉಂಡು ತೂಲೆ. ಒಂಜಿ ಕಪ್ಪು ದಾತ್ ಗೋಧಿ ಹಿಟ್ಟು ಉಂಡು ತೂಲೆ. ಅಂಚೆನೆ ಒಂಜಿ ಕಪ್ಪು ಸಕ್ಕರೆ ಉಂಡು ತೂಲೆ. ಅಲ್ಪ ಒಂತೆ ಐಕ್ ಕೇಸರಿಲ ಉಂಡು. ಕೇಸರಿ ಬೋಡಾಪುಂಡು ಐಕ್ ಒಂಚೂರು. ಅಂಚೆನೆ ಅಲ್ಪ ಒಂತೆ ಏಲಕ್ಕಿದ ಪೊಡಿಲ ಉಂಡು ತೂಲೆ. ಬೊಕ ಅವು ಕಾಯರೆ ತಕ್ಕ ಒಂತೆ ಎಣ್ಣೆ, ಒಣ್ಣೆ ಎಣ್ಣೆ ಒಂತೆ ಯಾವುಂಡು ತೂಲೆ. ಬೊಕ ಇತ್ತೆ ಐನ್ ಮಾತ ಯಾನ್ ಮಿಶ್ರ ಮಲ್ಪೆ ತೂಲೆ, ಒಂತೆ ನೀರು ಪಾಡ್ದು. ಇತ್ತೆ ತೂಲೆ, ಗೋಧಿ ಹಿಟ್ಟುನು ಒಂಜಿ ಪಾತ್ರೆ ಪಾಡ್ವೆ ಪೂರ. ಅಂಚನೆ ತೂಲೆ, ಈ ಸಕ್ಕರೆ ಲೈಕ್ ಪಾಡ್ಯ ಒಂಜಿ ಕಪ್ಪುದಾತ್. ಅಂಚನೆ ಏಲಕ್ಕಿಲ ಪಾಡ್ಯ ತೂಲೆ, ಏಲಕ್ಕಿದ ಪೊಡಿಲ. ಇತ್ತೆ ನೇನು ಒಂತೆ ನೀರು ಮೈತದು ಮಿಕ್ಸ್ರ ಮಲ್ಪೆ ತೂಲೆ. ಚಮಚೋಡು ಒಂಜಿ ಗಟ್ಟಿಯಾರ ಬಲ್ಲಿ, ಮಸ್ತ್ ಪೊರ್ತು ಇಂಚೆನೆ ತಿರ್ಗಾವಡು ನಮ್ಮ ತೂಲೆ. ಹೆಲ್ಪ್ ಆವಡು, ಮಸ್ತ್ ದಪ್ಪ ಆಯರೆ ಬಲ್ಲಿ ಮಾಲ್ಪುರಿ ಮಲ್ಪೆರೆ. ಬೊಕ ಗಂಟು ಕಟ್ಟಿಯರ್ಲ ಬಲ್ಲಿ. ಇಂಚೆನೆ ತಿರ್ಗ ಒಂದೇ ಬೋಡು ಒಂತೆ ಪೊರ್ತು ತೂಲೆ. ಒಂಚೂರು ತೆಲ್ಪು ಮಲ್ಪುಲೆ. ಇಂಚೆನೆ ತಿರ್ಗಾರ್ ನಾನು. ಮಸ್ತ್ ಪೊರ್ತು ತಿರ್ಗಾವಡು. ಒಂಜಿ 10 ನಿಮಿಷದ ಹತ್ತು ಪೊರ್ತು ತಿರ್ಗಾವಂದೆ ಬೋಡು. ಒಂಜಿ ಚೂರ್ಲ ಗಂಟಾಯರೆ ಬಲ್ಲಿ ಅವು ತೂಲೆ. ಇಂಚೆನೆ ತಿರ್ಗಾರ್ ನಾನು. ನನಲ ಒಂಚೂರು ತೆಲ್ಪು ಮಲ್ಪೊಲಿ. ಇಂಚೆನೆ ಚಮಚೊಡು ಮಿಶ್ರ ಮಲ್ಪುಲೆ ತೂಲೆ. ಗಂಟುಲ ದಾಲ ಬೈಜಿ ತೂಲೆ, ಗಂಟು ದಾಲ ಕಟ್ಟಿಜ್ಜಿ. ಇತ್ತೆ ಯಾನ್ ಈ ಕೇಸರಿಲ್ಲ ಐಕ್ ಪಾಡ್ದೆ ತೂಲೆ. ಕೇಸರಿಲ ಪಾಡ್ದು ಇಂಚೆನೆ ಒಂತೆ ಪೊರ್ತು ತಿರ್ಗಾಯೆರ್ ತೂಲೆ. ಶೋಕು ಐದು ಈತ್ ದಪ್ಪ ಇತ್ತುಂಡ ಯಾವು, ಮಸ್ತ್ ತೆಲ್ಪುಲ ಮಲ್ಪೆರೆ ಪೋಚಿ ತೂಲೆ. ಬಾರಿ ಶೋಕು. ಇಂಚೆನೆ ನಮ್ಮ ದೋಸೆ ಮಲ್ಪತೆ, ಆತ್ ದಪ್ಪ ಬತ್ತುಂಡ ಯಾವುದು ಯಾವು. ನನ ಇತ್ತೆ ರೆಡಿ ಆಂಡ್. ನೇನು ದಾಲ ದೀಯೆರೆ ಇಜ್ಜಿ. ಒಂತೆ ಪೊರ್ತು ಅಪ್ಪಗ ಅಪ್ಪಗನೆ ಮಲ್ಪೊಲಿಂದು. ರೆಡಿ ಆಂಡ್. ಎಣ್ಣೆ ತೂಲೆ, ಬಾಣಲೆಡ್ ಒಂಜಿ ಎಣ್ಣೆಲ ದೀತೆ. ಒಂತೆ ಪೊರ್ಲು ಕಾಯ್ದುಂಡು. ಒಂತೆ ಎಣ್ಣೆ ಯಾವುಂಡು ಕಾಯರೆ. ಇತ್ತೆ ತೂಲೆ, ಯಾನ್ ಮೈಪೆ. ನಮ್ಮ ಮೈಪುನಗ ಪನಿ ಮೆಲ್ಲ ದೀವೊಡು. ಗ್ಯಾಸ್ ಮಸ್ತ್ ಮೆಲ್ಲ ದೀಲೆ ಮೈಪುನಗ. ತೂಲೆ, ಇಂಚೆನೆ ಮೈತಾರ್ ನಾಂದು ಅಗೇಲ ಮಲ್ಪುಡು ಮೈತಾರ್ ನಾಂದು. ಬೊಕ್ಕ ಅಡಿಮೇಲ್ ಮಂತುದು ಪಾಡುದು ಒಂತೆ ಕಾಯ್ದ ಎಣ್ಣೆ. ತೂಲೆ, ಯಾನ್ ಎಂಚ ಮಲ್ಪುಂಡು. ಈತ್ ಕಾಯಿನ್ ತೂಲೆ, ಯಾವು. ಈತ್ ಕಾಯಿಂಡ ಯಾವು. ರಡ್ಡ್ ಚಮಚ ದೆತ್ತೊಂದು ಇಂಚ ಮಲ್ಪುಲೆ. ಎಣ್ಣೆನು ಸೋಕು ಇಂಚ ಮಲ್ತಾರ್ ನಾನು. ಸೋಕು ಜಪ್ಪುನು ಎಣ್ಣೆ ತೂಲೆ. ಇಂಚೆನೆ ಮಲ್ಪುಲೆ ತೂಲೆ. ಅಂಚೆನೆ ಮೈತೊಂದು ಬತ್ತಾರ್ ನಾಂದು. ಇತ್ತೆ ತೂಲೆ, ನೇನು ಮಗ್ತ್ ಪಾಡುವೆ. ಇಂಚ ರಡ್ಡ್ ಚಮಚ ಪತ್ತೊಡು ನಿಕುಲು. ರಡ್ಡ್ ಚಮಚ ಪತ್ತುದು ಇಂಚ ಮಂತಾರ್ ನಾಂದು. ಸೋಕು ಕಾಯಡು. ಒಂಜಿ ರಡ್ಡ್ ಸಲ ಮಗ್ತುದು ಪಾಡೊಡು ಇಂಚೆನೆ ಕಾಯರೆ. ತೂಲೆ, ಸೋಕು ಕಾಯಡು. ತೂಲೆ, ಈತ್ ಕಾಯಿಂಡ ಯಾವು. ಒಂಡ ಒಂಜಿ ರಡ್ಡ್ ಮೂಜಿ ಸಲ ನಮ ಮಗ್ತ್ ಪಾಡೊಡು. ಅಂಚಿನ ಮಗ್ತ್ ಪಾಡ್ಲೆ. ಮಗ್ತ್ ಪಾಡ್ದು ಬೊಕ್ಕ ಅದ ಕಾಯಿನಾಗ ದೆತ್ತುದು ಇಂಚ ಎಣ್ಣೆ ಒತ್ಯಾರ್ ನಾಂಡು. ಇಂಚೆನೆ ಎಣ್ಣೆ ಒತ್ತುನ. ಎಣ್ಣೆ ಬೂರ್ದು ತೂಲೆ, ಮಾಲ್ಪುರಿ ಮಾತ ರೆಡಿ ಆಂಡ್ ಮಲ್ತುದು. ತೂಲೆ, ಬೆಚ್ಚ ಬೆಚ್ಚ ಮಾಲ್ಪುರಿ. ಇತ್ತೆ ನಂಕ್ ತೆರಿಂಡ ಓ ಆ ತಿಂಡಿಲ ಮಲ್ತುದು ತಿನೊಲಿ ಇಲ್ಲಲೆ. ಎಂಚಲ ವರ ಮಾತ್ರ ಮಲ್ಪುನಗ ಸರಿ ಆಪುಜಿ. ಬೊಕ್ಕ ಪಿರರ ಮಲ್ಪುನಗ ತಿಂಡಿ ಒವುಲ ಸರಿ ಬರ್ಪುಂಡು ನಂಕ್. ಸುರುವೆ ಸರಿ ಬರ್ತುಜಿಂಡಲ ನಿಕುಲು ಬೊಕ್ಕರಲ ಟ್ರೈ ಮಲ್ಪುಲೆ ಮಲ್ಪೆರೆ. ಮಾಲ್ಪುರಿ ಪೂರ ಆ ತಿಂಡಿಲ ಮಲ್ಪೊಲಿ ತೂಲೆ. ಯಾನ್ ಮಂತಿನಂಚಿನ ಮಾಲ್ಪುರಿ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.